ಹಾಯ್ ಫ್ರೆಂಡ್ಸ್ ಎಂಚೆಲ್ಲಾರು ಮಾತೆರ್ಲ ಸೌಖ್ಯಲ್ಲಾರು ಪಂದ್ಯಾನ ಎನ್ನುವೆ ನಾನು ಅಂಚಿಡು ಬತ್ತು ನಂಚಿಡು ತೋಜು ನಿಂಚಿಡು ಬತ್ತು ನಂಚಿ ತೋಜು ಒಟ್ಟ ಅಲ್ಲಿ ನಮಗೆಲ್ಲ ತೊಂದಿರ್ಲಿ ಅಲ್ಲೇ ಹಾಯ್ ಪಲ್ಲೆ ಬಾಬಾ ಹಾಯ್ ಪಲ್ಲೆ ಎಂಚೆಲ್ಲರಿಗೆಲ್ಲೆ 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 ಆಯಗ್ ಬಾಜೆಲ್ಲ ಆತು ನಂಚ ನೀರು ಬರ್ಪುನು ಬಾಜೆಲ್ಲ ಆಂಡ ಮಾತ್ರ ಕೇಂದ್ರ ಬರ್ಪುನಿ ಜಿಂಡ ಬರ್ಪುಜೆ ಅದೇ ಅಪ್ಪು ಅದೇ ಇದು ಜಾನಿ ಜಾನಿ ಪಲ್ಲೆ ಬಾಬಾ ಐಟು ಬರ್ಚಿ ಈ ಪಲ್ಲೆ ಜಾನಿ ಜಾನಿ ಈ ಪಲ್ಲೆ ಬಾಬಾ ಐಟು ಬರ್ಚಿ ಈ ಪಲ್ಲೆ ಜಾನಿ ಜಾನಿ ಪಲ್ಲೆ ಪಲ್ಲೆ ಜಾನಿ ಜಾನಿ ಅಲ್ಲೇ ಮುಲು ಈಟಿಂಗ್ ಶುಗರ್ ಐಟು ಬೊಕ್ಕದೀಕ ಬೊಕ್ಕ ಈ ಪಂಡಾಯಿ ಬೊಕ್ಕ ದೀಪೆ ಜಾನಿ ಜಾನಿ ಇತ್ತಾಗ ಮೂಡಿಜ್ಜಿ ಇಜಿನ ಪನ್ಪೆ ನಮ್ಮ ಜಾನಿ ಜಾನಿ ಪಂಡ ಐತಾ ಎಸ್ ಪಪ್ಪ ಪುರಾಯಿ ಪನ್ಪುನು ಪಂಡ ಸರಿ ಪಂಡ್ರ ಬರ್ಪುಜಿ ಲಾಸ್ಟ್ ದಾಯಗೆ ಎಂಚಾಪು ನಂಚ ಪನ್ಪೆ ನಮಗೆ ನಮ್ಮಲ್ತೊಂದುಲ್ಲೆಂದು ಪರ್ಪುನ ನೀರನ್ನ ಒಂದು ಬಾಟ್ಲ್ ಹಿಡ್ದು ನೀರು ದೆತ್ತದು ಆಯ್ಕೆ ಬೋಡ್ತಾನ ಆತ ಪರ್ದು ನೆಕ್ಸ್ಟ್ ಅಲ್ಲೇ ಮೂಲು ಪಾಡ್ದೆ ಅಲ್ಲೇ ಮೂಲು ಗೊತ್ತಂడి ಅಲ್ಲೇ ಮೂಲು ಅಲ್ಲೇ ಪಾಡ್ದು ಚಪ್ಪಲ್ಡು ಬೇಲಾಪುನು ಮುಂದೆ ನನ್ನ ಮಗನ ಬೇಲೆ ಇಡೀ ದಿನ ಪಿಂಚೆನೆ ಇನ್ನೊಂದಲ್ಲ ಅನ್ಯಾಮಲ್ ತಂದೆಪ್ಪುನು ತಿಳಿ ತೆಲ್ಕೆರ ಅಲ್ಪುಣ ಇದು ಎಂಕಲ್ಲ ರೂಮ್ ಮಾತ ಎಲ್ಯ ಅಂಚ ತೂಕವನವರ ರೂಮ್ ಟೂರ್ ಮಲ್ಪನ ಜಪ್ಪವ್ಯಾನ ಇತ್ತೆ ಸದ್ಯ ಹೋಗು ಬರ್ಚಿ ಬಂದುಲ್ಲೆ ತೂಲೆ ಮಗನ ಅವಸ್ಥೆ ಅಂತ ಜಪ್ಪವೆ ಕುಡೋರ ನಿಗ್ಲೆ ಸರಿಯಾದ ನೀರು ಗುಚ್ಚು ಒಂದಿಲ್ಲೆ ಚಪ್ಪಲ್ಡು ಪಾಡ್ದು ತೂಲೆ ಅಲ್ಲಿ ತೂಲೆ ದಿನಕ್ಕೊಂದು 3-4 ಅಂಗಿ ಬೋಡ ಹೇಗೆ ನೀಡು ಗೊಬ್ಬು ಗೊಬ್ಬುದು ಪೂರ ಅಂದು ಇಂಚಿ ತಿರ್ಗಲೆ ಬಾಬಾ ಇಂಚಿ ತಿರ್ಗಲೆ ಬಾಬಾ ಇಂಚಿ ತಿರ್ಗಲೆ ಜಿಯಾನ್ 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 ತುಲೆ ಮುಸುಂಟು ತುಲೆ ಆತನು ಯಾರತ್ತ ಎನ್ನ ಮಗನ ಒಂದು ಕಿತಾಪತ್ತಿಲೇನು ಪೂರ ಅವೈತೆ ಇಂಕ್ಲೇನು ಇತ್ತ ವನ ಸಾಯಿನಿ ದಯ ಬಂಡ ಹೆಂಗೈತೆ ರೂಮ್ ದಚ್ಚುರು ಬೇಲ ಒಂದು ಇತ್ತಂಡು ತಿತ್ತು ಟೈಲ್ಸ್ ತಾಗಾಯರು ತೋಜುನತವ ಬೇತೆ ಟೈಲ್ಸ್ ಪೋದಿತ್ತಂಡು ಅಂಚ ಐನೊಂಚೂರು ತಾಗದು ನಕ್ಲು ಪೋಯರು ಎರಡು ಒಕ್ಕ ಎಂಕಲ್ ಯಾಲೆ ನಮಗೆಲ್ಲ ವನಸ್ ಮಲ್ಪರ ಕುಲ್ಲಿನಿ ವನಸ್ ಮಲ್ತೆ ದಾಂಡು ನನ್ನ ಚೇಚಿನು ಏನ ಅಲ್ಪನ್ ಬಾಬಾ ಏನ ಅಲ್ಪನ್ ನಾನ ಏನ ಅಲ್ಪನು ಚೇಚಿನ ಬಾಬಾ ఆయన కలడ్డ దాతుజీ పాయస నిగ్లే గేరెగ్ల పాయస పోడిన పల్లె ఇన్న మగన్ కడపురువే పాయస తులే అలే అలే పాయసనా పాయస నిగ్లేగ నిమి బోండ కమెంట్ మల్పలే ఇంక ఇన్న మగన్ అవస్థೆ ಇಡೀ ಇಲ್ಲು ನರಕ ಕಟ್ಟ ದೀಪಿ ಬೊಕ್ಕ ನನ್ನ ಒಂತೆ ಜೆತ್ತದ ಬೈಯಡ್ ನಮ್ಮ ತಿಕ್ಕಗ ಇತ್ತೆ ಜೆತ್ತದ ಲಕ್ಕದ ತೂಕ ಈ ಕಡೆ ಮಧ್ಯಾಹ್ನದ ಒಂಚೂರು ಭಾಜನ ಉಂಡ ದೆಕ್ಕದ ಪಾಡಗ ಬಂದು ಇತ್ತೆ ಬೇಗ ಬೇಗ ಪೂರ ನಮ್ಮ ಭಾಜನ ದೆಕ್ಕದ ಪಾಡಗ ಅಪ್ಪ ಒತ್ತೆ ಸುಲಭ ಆಪುಂಡತ ಬೊಕ್ಕ ಭಾಜನ ಒಂದ್ರ ಕ್ಲೀನ್ ಅಂಡ ಬೊಕ್ಕ ಒಂಜಿ ಪಟ್ಟ ಅಡಿಗೆ ಮಲ್ಪನ ಬೇಲೆ ಇತ್ತೆ ಪೇರ್ ಕನಾರ ಪಂಡು ಅಂಚ ಅಂಗಡ್ದಾರ ಪೇರ್ ಕನತ್ತು ಕುರಿಯೇರು ಇನ್ನ ಮಗಟ್ಟ ಪೇರ್ ಕೊಡುತ್ತೆ ಕೊನೋ ಬಂದ ಬೆಡ್ ಹಿಡ್ದು ಇದು ಬತ್ತದ ಸ್ಲ್ಯಾಬ್ ದ ಮಿತ್ತು ಬತ್ತದುಂತದೆ ಮೂಲು ಮ್ಯಾಗಿ ಮಲ್ತ ಕೊರೋಡಿಗೆ ನಾಡೊಂದುಲ್ಲೆ ಇತ್ತೆ ತಿಕ್ಕಂಡ ಇನ್ನು ಪತ್ತೊಂದಿತ್ತೆ ಮಲ್ತು ಕೋರೊಂದು ಏನು ಎಲ್ಲ ಮಲ್ತು ಕೊರ್ಪೆ ಪನ್ನಿ ಕಲೆ ಅಲ್ಪನೆ ದೀತಿ ಗ್ಯಾಸ್ ಏನು ಪೂರ ಒಂದು ಮಲ್ತೊಂದು ಇತ್ತೆ ಎಂಗೆ ಎಡಿಟ್ ಮಲ್ಪನಾಗಲ್ಲ ತೆಲ್ಪರಾರ ಒಂದು ಇತ್ತುಂಡು
ವೇಷ ತೂನಾಗ ಇಂಚೆನೆ ಒಂಜೊಂಜಿ ವೇಷಲ ಎನ್ನ ಮಲ್ತ ಒಂದೆಪ್ಪು ನೀನು ಅಂಡಲ ಇತ್ತೆ ಬೇಲಾದ ಚಾ ಪರ್ರ ಕುಲ್ದನು ಚಾತ್ ಕಾಫಿ ಯಾನು ಬಿಸ್ಕಿಟ್ ಬತ್ತೊಂದೆ ಆಯ್ಕೆ ಶೇಮೆ ಕೊಡ್ತೆ ಅದೆಲ್ಲ ತಿನ್ಪುಜೆ ಕುಲ್ಲದನ್ನು ಮಾತ್ರ ಯಾನು ಅರ್ಧ ಮಂಡೆಗ್ ಅರ್ಧ ತಿರ್ತ್ ಪೂರ ಮಲ್ಪಾರು ಉಂಡೈನು ಇತ್ತ ಪಟ ಪಟ ಚಾ ಕಾಫಿ ಪಾರ್ದು ನಮ ಇತ್ತ ಅಡಿಗೆ ಮಲ್ಪಾರುಂಡು ಕೆತ್ತಿದ ಕಶ್ಪು ಮಲ್ಪೊಡುಂದುಲ್ಲೆ ತೂಕ ನಮ ಇತ್ತೆ ಕೆತ್ತಿದ ಕಶ್ಪು ಮಲ್ಪುಗ ನೆಕ್ಕೆ ಅನ್ವಾಯ್ಸ ಕೊರೊಂದುಲ್ಲೆ ದಯ ಪಂಡ ಯಾನು ಪಾತೇರಿ ನಡು ನಡು ಟವ್ ಆಂಡ ಕೇನೊಂದು ಇತ್ತೀಚೆ ಅಡಿಗೆ ಮಲ್ಪನಾಗ ಪಾತೇರೆಲ್ಲ ಆಬುಜೆತೆ ಇಕ್ಕೋಸ್ಕರ ಇತ್ತೆ ಕೆತ್ತಿ ಬೇಯರ ತೀನಿ ಪಂಡ ಒಂಜಿ ಅವು ಒಂದು ಕೆತ್ತಿ ಬೇಯ್ತಂಡ ಬೊಕ್ಕ ಅಡಿಗೆ ಮಲ್ಪರ ಸುಲಭ ಆಪುಂಡು ಪಂದ್ ಇನ್ನು ಕೆತ್ತಿ ಮಸಾಲ ಪಾಡ್ದು ಮಲ್ಪುಗ ಪಂದ್ ಅಂಗಡ್ದಾರೆಡ ಮೇರ್ ಫೋನ್ ಮಲ್ತು ಪಂಡೇರು ಇಲ್ಲಾಗ ಪೇರ್ಲ ತೆತ್ತಿ ಮಸಾಲ ಪೂರ ಕೊರ್ರ ಅಂಚೆ ಕಡೆ ಕೊರಿಯೇರು ಅಂಚೆ ನಿತ್ತೆ ಐಕ್ ರೆಡಿ ಮಲ್ತು ಒಂದುಲ್ಲೆ ತೂಕ ಮಲ್ಪುಗ ಪಂದ್ ಬೇಗ ಬೇಗ ಮಲ್ಪುಂಡು ಬೇಕಂಡು ಪಿದಾಯ್ಡ್ ಮಗನ್ ಕುಲ್ಲದು ಬೈದೆ ಮೊಬೈಲ್ ಕೊದ್ದು ಇಂಚಿಂದ ಆಯೆ ಇನ್ನು ಬಿರಿಯಾನಿ ಪಾರ್ ಬರ್ತೆ ಕೂಡ ಗ್ಯಾಸ್ ತಲ್ಪ ಮಿತ್ತು ಬಿಡತ್ತನು ಪೂರ ಮಲ್ಪಿ ಅದಕ್ಕೋಸ್ಕರ ಆಯ್ ಬರೋಡು ದುಂಬು ಪಕ್ಕ ಪಕ್ಕ ಕೆಲಸ ಅಂಡು ಬೊಕ್ಕ ಇಜಿನ ಮಲ್ಪರ ಬುಡ್ಪುಜಿ ಬೊಕ್ಕ ಏಪ ಬುಡ್ಪಾಪ ಮಲ್ಪೊಡು ಹಾಪುಂಡು ನೀ ಕೆತ್ತಿದ ಮಸಾಲ ಪಾಡ್ದು ಮಲ್ಪುನು ಎನ್ನ ಕಂಡನೆ ಇಜ್ಜೇರಿ ನೀ ಲೇಟ್ ಅವು ಬನ್ನಾಗ ಬೇಲೆಡ್ದು ಅದಕ್ಕೋಸ್ಕರ ಎಂಕುಲೆ ರೆಡಿ ಜನತ ಅದಕ್ಕೋಸ್ಕರ ಇಂಚೆನೆ ಮಲ್ತೇನೆ ನಾನು ತೂಕ ಇಂಚ ಹಾಕೊಂಡು ಮಲ್ಪೆಯಾನ ಇಂಚೆನೆ ಇಂಕ ಒಲ್ಲ ಬಾಲೆ ಬುರ್ಜಿನ ಇಂಚೆನೆ ಮಲ್ಪುನು ಪಂಡ ಇಂಚಲ ಒಂಜಿ ವನಸ್ ಮಲ್ಪೊಡತ ಪಂದ್ ಇಜ್ಜಿಂಡ ಬಾಲೆ ಗೊಬ್ಬೊಂದು ಪತ್ತೊಂದು ಇತ್ತೆಂಡ ಕಡೆದು ಪಾಡ್ದು ಮಲ್ಪೆ ಅಂಚ ಇನ್ನೊಂದು ಈಸಿ ಹಾಪುಂಡು ಬೇಗ ಹಾಪುಂಡು ಪಂದ್ ಜೋಕುಲು ಪೂರ ಇಪ್ಪುನಾಗ ಇಂಚೆನೆ ಈಸಿ ಇತ್ತಾನೆ ಮಲ್ಪೊಡು ಹಾಪುಂಡು ಇಜ್ಜಿಂಡ ಅಕಲ್ ಒಂಜಿ ಕಡೆಟ್ ಬುಲ್ತೊಂದಿಪ್ಪೇರು ಒಂಜಿ ಕಡೆಟ್ ಕೆಲಸ ಮಲ್ಪೊಡು ಸರಿ ಆಪುಜಿ ಐಕ್ ಆಯನ ಒಂಜಿ ಕಡೆಟ್ ಇತ್ತ ಕುಲ್ಲದನು ಮೊಬೈಲ್ ಕೊರ್ದು ಆಯೆ ಬರೋಡು ದುಂಬಿತ್ತೆನ್ನ ಕೆಲಸ ಮುಗಿತದೆ ಅನ್ಪಿದೆ ಪೋದಾವುಡು ಇಜ್ಜಿಂಡ ಇಡೆ ಬುಲಾಯ್ ಬತ್ತೆಂಡ ಸ್ವಿಚ್ ಬೋರ್ಡ್ ಒತ್ತುನು ಗ್ಯಾಸ್ ತಲ್ಪ ಕೆಲಸ ಪೂರ ಉಂಡು ಮಸ್ತ್ ಕೆಲಸಲು ಉಲ್ಲಾಯ್ಗಲ ಉಲಾಯ್ ಬತ್ತೆಂಡ ಅಂಚ ಹೆಚ್ಚು ಉಲಾಯ್ ಬರ ಬುಡ್ಪುಜಿ ಆನು ಇತ್ತೆ ಅವೇ ಎತ್ತಿದ ಮಸಾಲ ರೆಡಿ ಆವೊಂದುಂಡು ಅವೊಂಜಿ ಆಂಡ ನುಪ್ಪಾಂಡು ಬೇಕಡೆ ಮಲ್ತೆ ಇದು ನಡುಟು ಇತ್ತೆ ಒಂದೊಂದು ಕೆಲಸ ಆಂಡ ಆಂಡು ಬೊಕ್ಕದಾಲ ಇಜ್ಜಿ ಎನ್ನ ಕೆತ್ತಿದ ಕಚ್ಪುಲ ರೆಡಿ ಆಂಡು ತೂಲೆ ಇಂಚ ಮಲ್ತೆ ಎಂಕ್ ಮಾತ್ರ ಇಷ್ಟ ಆಪುಂಡು ಇಂಚೆನೆ ತಿಂಡ್ರ ಎನ್ನ ಕಚ್ಪಾದಿತ್ತ ಮಗನ ಕೈತಲ್ ಬತ್ತೆ ಮೊಬೈಲ್ ಕೊರ್ದು ಪೋತೈತೆ ಎಂಚೂರು ಪೊಡಿ ಆಪುಂಡು ಇತ್ತಿನ ಬಾಟಲ್ದ ನೀರು ಪೂರ ಪಾಡ್ವೆ ಮೊಬೈಲ್ದ ಮೇಲ್ಡ್ ಐಟ್ ಗೊಬ್ಬೊಂದು ಕುಲ್ವಿ ಅತ್ತನ ದಕ್ಕುವೆ ಮೊಬೈಲ್ ಅಂಚ ಬೊಕ್ಕ ಇತ್ತೆ ತೂವೊಂದುಲ್ಲೆ ನಾನು ಒಂಚೂರು ಮೊಬೈಲ್ ದೆತ್ತೊಂದು ಒಂಚೂರು ಗೊಬ್ಬೋಡು ಅತ್ತನ ಪಿದಾಯ್ಡ್ ಜೋಕುಲು ಬರ್ಪ ಉಲಾಯ್ ಬರ್ರ ಉಡ್ಪುಜಿ ಜೋಕುಲೇನು ಪಿದಾಯ್ಡ ಗೊಬ್ಬರ ಅಂಚೂರು ಉಲಾಯ್ಡಂತೆ ಗೊಬ್ಬುವೆ ಅಂಚ ಬೊಕ್ಕ ದಾದ ಪಂಡ ಎಂಕ್ಲಿನ ಚೂರು ಇಲ್ಲಿ ಗಲೇಜ್ ಇತ್ತು ನೀನು ವೀಡಿಯೋ ಮಲ್ಪುನಾಗ ಅಂಚೆನೆ ಮಲ್ತೆ ದಯ ಪಂಡ ಒಂದು ಮಸ್ತ್ ಇನಿ ಸಿಮೆಂಟ್ದ ಪೂರ ಬೇಲೆ ಇತ್ತನತೆ ಅಂಚ ಬೊಕ ಏನು ಒರ್ತಿಯತೆ ಬಾಲೆ ಪತ್ತೊಂದು ಇತ್ತನ ಏನು ಇತ್ಲೆಕನಿ ಕಾಂಡ ಇಂಚ ಮಿತ್ತು ಪೂರ ಪಾಡ್ದ ಅಂಚೆನೆ ಇತ್ತೇನೆ ನಾನು ಎಲ್ಲ ಕ್ಲೀನ್ ಮಲ್ಪರಾಂಡು ವೀಡಿಯೋ ಮಲ್ಪುಗಂದು ಇಂಟ್ರೆಸ್ಟ್ ಆಂಡ್ ಅಂಚ ಇಪ್ಪಡೆ ಪಂದ್ ಅಂಚೆನೆ ವೀಡಿಯೋ ಮಲ್ತು ಬುಡಿಯೇ ಯಾನು ಎಲ್ಲ ಪೂರ ಕ್ಲೀನ್ ಮಲ್ತಿ ಬೊಕ್ಕ ಎಂತ ಜೋಪವೆ ನಿಕ್ಲಿಗೆ ಇಂಚ ಆಂಡ್ ಬಂದು ಬೊಕ ಎನ್ನ ವೀಡಿಯೋ ನಿಕ್ಲಿಗೆ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಆಲೆ ನಿಕ್ಲಿನ ಸಪೋರ್ಟ್ ಇತ್ತನ ನಿಂಗೆ ಎಡ್ಡೆ ವೀಡಿಯೋ ಪೂರ ಮಲ್ಪರ ಇಂಟ್ರೆಸ್ಟ್ಲ ಬರ್ಪುಂಡು ಅವು ಇತ್ತೆ ಫಸ್ಟ್ ಟೈಮ್ ಮತ್ತೆ ಅಂಚ ಬೊಕ ಎನ್ನ ಚಾನಲ್ದ ಪುದರ್ ಆಶ್ ಜಿ ತುಳು ಟಾಕ್ ಪಂದ್ ಸಬ್ಸ್ಕ್ರೈಬ್ ನೀನು ಎప్పుడు ಮಾತೆರ್ಲ ಮಲ್ಪೋಡು ನಿಕುಲು ಬೊಕ್ಕ ದಾದ ಪಂಡ ಯಾನು ಈತ ವೀಡಿಯೋ ನೀವು ಅಂತೆ ಈತ ವೀಡಿಯೋಡು ವಾಯ್ಸ್ ಓವರ್ ಕೊರೊಂದುಲ್ಲೆ ನಾನದ ವೀಡಿಯೋಡು ತೂಕ ಇಂಚೆನೆ ಮಲ್ಪರ ಟ್ರೈ ಮಲ್ಪೆ ಮೈಕ್ ಪಾಡ್ರ ಮದತ್ ಪೋಂಡು ಅಂಚ ವಾಯ್ಸ್ ಓವರ್ ಕೊರಡಾಂಡು ಬೊಕ ನಮ್ಮ ನೆಕ್ಸ್ಟ್ದ ವೀಡಿಯೋಡು ನಮ್ಮ ತಿಕ್ಕುಗ ಎಡ್ಡೆ ವೀಡಿಯೋ ಪಾಡ್ರಲ ತೂಪೆನ ಏನಾರು ದೇತಾಪುನಿ ಏನಾತು ವೀಡಿಯೋ ಪಾಡ್ರ ತೂಪೆ ಬೊಕ್ಕ ಎನ್ನ ಮಗೆಲ ಬಾಯಿ ಮಲ್ತೊಂದುಲ್ಲೆ ಅಪಂಡ ನಾನು ನೆಕ್ಸ್ಟ್ದ ವ್ಲಾಗ್ ನಮ್ಮ ತಿಕ್ಕ